ಆ ಶುರುಕಾದ ಜಿಮ್ಗೆ ಸೇರ್ನಕ್ಲಿಗೆ ಇರ್ನ ದಾದ ಅಡ್ವೈಸ್ ಕೊಡ್ಪಾರಿ ಎಡ್ಡೆ ಫುಡ್ ಬೋರ್ಡು ಮೀಡಿಯಂ ವರ್ಕೌಟ್ ಬೋರ್ಡು ಎಡ್ಡೆ ನಿದ್ರೆ ತಿಕ್ಕೊಂಡ ಬಾಡಿ ಏತ್ ಸಪರದಾಯಲ ಒಂಜಿ ಲೆವೆಲ್ಗೆ ಬರೋಲಿ ಪನ್ಪುನ ಒಂಜಿ ಎಣ್ಣ ಒಂಜಿಂದು ಫುಡ್ ತೆತ್ತೊಂಡ ಪೌಡರ್ ತೆತ್ತೊಂಡ ಒಂಚೂರು ಸೈಡ್ ಎಫೆಕ್ಟ್ ಉಂಡು ಬಂದು ಐಕಿರ್ನ ಉತ್ತರದಾದ ಈ ಕ್ರಿಯೇಟಿನ್ ಪಂಡದು ಬರ್ಪು ನಾವು ಮಸ್ತ್ ಡೇಂಜರ್ ಆಲ್ರೆಡಿ ನಮ್ಮ ಬಾಡಿದಲ್ಲ ಕ್ರಿಯೇಟಿನ್ ಉಪ್ಪುಂಡು ಕೆಲವರು ಆಂಡಲ ಜಿಮ್ ಪಂಡ ಕೆಲವು ಸಜೆಸ್ಟ್ ಮಾಡ್ತಾರೆ ಕ್ರಿಯೇಟಿನ್ ಪಾಡ್ಲೆ ಹೌದಾದ ಅಮ್ಮನ ಪಂಡ ಇರಕ್ಕೆ ಕೆಲವರ ಬಾಡಿಗೆ ಸೂಟ್ ಆಪುಂಡು ಕೆಲವರ ಬಾಡಿಗೆ ಸೂಟ್ ಆಪುಜಿ ಫುಲ್ ಬಬಲ್ಸ್ ಪೂರ ಸ್ಟಾರ್ಟ್ ಆಪುಂಡು ಜಿಮ್ ದಗ್ಲಿಗೆ ಹಾರ್ಟ್ ಅಟ್ಯಾಕ್ ಆಪು ನಾವು ಸಹಜ ಪ್ರಕ್ರಿಯೆನ ಅತ್ತೆ ಅವು ಎಂಚ ಮನ್ಪರೆ ಆಕ್ಚುಲಿ ಅವು ಹೆಂಚಿನ ಗೊತ್ತುಂಡೆ ಅವು ಕೆಲವರು ದಾದ ಮನ್ಪೇರು ಪಂಡ ಇತ್ತು ಸಪ್ಲಿಮೆಂಟ್ಸ್ ಯೂಸ್ ಮಂತೊಂದು ಇತ್ತಿಲಕನೆ ಸೈಡ್ ಪಾರ್ಟಿ ಅವು ಒಂದು ಪುರ ಮಂತೊಂದು ಪೇರು ಪ್ರೋಟೀನ್ ಇತ್ತಿಲಕನೆ ಆಲ್ಕೋಹಾಲ್ ಕಂಟೆನೆಂಟ್ ಬೂರಿ ಕೂಡ್ಲೆ ಉಲಾಡಿ ಪಾಯ್ಸನ್ ಆಪುಂಡು ಅವು ಮಸ್ತ್ ಜನಕ್ಕೆ ಗೊತ್ತಿಜ್ಜಿ ಕೆಲವರು ಪನ್ಪೇರು ವಾಶ್ ಔಟ್ ಆಪುಂಡು ಆಕ್ಚುಲಿ ವಾಶ್ ಔಟ್ ಆಪುಜಿ ಅವು ಎಂಜಿ ಮಂಡ ಪಾಯ್ಸನ್ ಆಪುಂಡು ಉಲ ಹಿಡಿದು ಮಿಸ್ಟರ್ ದಕ್ಷಿಣ ಕನ್ನಡ ರಡ್ಡು ಸರ್ತ 23 ಪಂಪಿನ ಚಿತ್ರ ಒಂಜಿ ಕಾಂಪಿಟೇಷನ್ ಮಸ್ತ್ ಜನ ಬತ್ತಿತ್ತೇರು ಬೇತೆ ಬೇತೆ ಕೋಡಿದಕ್ಕಲು ಅಂಡ್ ಒಂಜಿ ಕಡೆ ಕಾನಗ ಇರ್ನ ಕೈ ಇಂಚ ಬತ್ತಿಂಚ ದೆರ್ಪುನಾಗ ಇರು ಏತು ಖುಷಿ ಅಂಡ್ ದಿನೇಶ್ ನಾವು ಆ ಖುಷಿನ ಪನ್ನೀರ್ ದ ಪಂಡ ಮೂಲೆಂಗ್ಲು ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದು ಪಂಡ ಒಂಜಿ ಬಾಡಿ ಬಿಲ್ಡಿಂಗ್ ಮನ್ಪುನಾಡ ಮಸ್ತ್ ಬಂಗ ಉಂಡು ಪಂಡ ಸೊಲ್ಮೆತು ಒಂದು ಪುನಚಿತ್ರ ಮಾತ ತೊಳುವರೆಗಳ ಉಡಲು ದಿಂಜಿನ ಸೊಲ್ಮೆಲು ತುಳುವನಾಡದ ಆಚಾರ ವಿಚಾರ ಆಯ್ತು ಒಟ್ಟಿಗೆ ಸಂಸ್ಕೃತಿನ ಸಾಧನೆ ಮಲ್ತೊಂದು ಪುನಚಿತ್ರ ಸಾಧಕನ ಪರಿಚಯ ಮಲ್ಪನ ಚಿತ್ರನ ಎಲ್ಲೇ ಪ್ರಯತ್ನ ಬಿದ್ದಾಡ್ದ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಅಂಚಾದ ಬೇತೆ ಬೇತೆ ಕ್ಷೇತ್ರದ ಇಂಗ್ಳು ಸಾಧನೆ ಮಲ್ತಿನ ಚಿತ್ರನ ಸಾಧಕನ ಪರಿಚಯ ಮಲ್ಪನ ಚಿತ್ರನ ಕಾರ್ಯಕ್ರಮ ಇನಿಕಾನಗ ನಮ್ಮ ದೇಹದಾಡಿಯ ಸ್ಪರ್ಧೆಡ್ಲ ಆ ಜಿಮ್ನಾಸ್ಟಿಕ್ ಇಡ್ಲ ಬರಿ ಮಲ್ಲ ಪುದರನ್ನು ಪಡೆಯ ಚಿತ್ರನ ಈ ವರ್ಷದ ಮಿಸ್ಟರ್ ದಕ್ಷಿಣ ಕನ್ನಡ 2023 ಪಂಪಿನ ಚಿತ್ರನ ಟೈಟಲ್ ವಿನ್ನರ್ ಆಯ್ನ ಶ್ರೀಯುತ ದಿನೇಶ್ ಆಚಾರ್ಯ ಮೇರನ ಪರಿಚಯ ಮನ್ನು ಚಿತ್ರ ಕಾರ್ಯಕ್ರಮ ಅಂಚಾದೆ ದಿನೇಶ್ ಅನ್ನಡ ಪಾತಿರ್ರೆ ನಮ್ಮ ಸೆಂಟ್ರಲ್ ಮಾರ್ಕೆಟ್ ದ ಕೈತಲು ಪುಣಿಸ್ತಿನ ಆರ್ನ ಜಿಮ್ ದಾದೊಂಡು ಮಾರುತಿ ಹೈಟೆಕ್ ಜಿಮ್ಗೆ ಎಂಗಳು ಬೈದ ಅಂಚಾದೆ ದಿನೇಶ್ ಅನ್ನಡ ಪಾತಿರೊಂದು ವರ್ಕ ಮೇರ ಡೆಡಿಕೇಶನ್ ದಾದ ಐತೆ ಒಟ್ಟಿಗೆ ಈ ಸಾಧನೆ ಮಲ್ಬೇರೆ ಪಟ್ಟಣ ಚಿತ್ರನ ಶ್ರಮದಾದ ನೀನು ಮಾತನ್ನ ಕೇಳೊಂದು ವರ್ಕ ಬಲೆ ಮಾರುತಿ ಹೈಟೆಕ್ ಜಿಮ್ ದಂಚಿಬಹುದು ಬರ್ಕ ಆಚಾರ್ಯನ ನಮಸ್ಕಾರ ಉಡಲು ದಿಂಜಿನ ಸ್ವಾಗತ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಗೆ ದಿನೇಶನ ಶುರುಕಾದ ಎಂಕಲ್ನ ಅಭಿನಂದನೆ ಸಂದಾಯಿತು ಅಂತಂದ್ರೆ ದಯಪನಗ ಈ ವರ್ಷದ ಮಿಸ್ಟರ್ ದಕ್ಷಿಣ ಕನ್ನಡ 2023 ಪನ್ಪಿನ ಚಿತ್ರನ ಅದೇ ದಾಡಿಯ ಸ್ಪರ್ಧೆದ ಟೈಟಲ್ ಇರ್ನ ಮಟ್ಟೆಲ್ಗೆ ಬುಡ್ದ್ರ ಪನ್ಪಿನ ಚಿತ್ರನ ಖುಷಿ ಎಂಕ್ಲಿಗೆ ಮಾತಾ ತೊಳುವೇರೆಗ್ಲ ಅಂಚಾದೆ ನೆತ್ತ ಖುಷಿ ನೀರು ಶುರುಕಾದ ಎಂಕಲ್ನೊಟ್ಟಿಗೆ ಪಟ್ಟು ನೋಡಂಡ ಖುಷಿ ಆಪುಂಡು ಮಸ್ತ್ ದಯಪಂಡ ಬಾಡಿ ಬಿಲ್ಡಿಂಗ್ ಆತ ಸುಲಭ ಇಜ್ಜಿ ಪಂಡ ಮಸ್ತ್ ಬಾಡಿ ಬಿಲ್ಡರ್ಸ್ ಮಸ್ತ್ ಒಂಜಿ ಪಂಡ ಸ್ಪೋರ್ಟ್ಸ್ ಮಸ್ತ್ ಉಂಡು ಆಂಡ ದೇದಾಡ್ಜೆ ಸ್ಪರ್ಧೆ ಪಂಡ ಒಂಜಿ ಅವು ಈಸಿದ ಗೇಮ್ ಅತ್ತು ದೇ ಪಂಡ ಐಕ್ ಏತ್ ಎಲ್ಲಿ ಕಾಂಪಿಟೇಟರ್ ಆವಡು ಏತ್ ಮಲ್ಲ ಕಾಂಪಿಟೇಟರ್ಲ ಆವಡು ಐಕ್ ಅಕ್ಲು ಮಸ್ತ್ ಹಾರ್ಡ್ ವರ್ಕ್ ಮಂತ್ ಬರ್ಪೇರು ದೇ ಪಂಡ ಹಾರ್ಡ್ ವರ್ಕ್ ಪಂಡ ಖಾಲಿ ಎಂಜ ಮನ ಡಯಟ್ ಮೇನ್ ಕೆಲವು ಡಯಟ್ ಮನ್ಪೇರು ಪಿರ ದೊಂಬುಡು ಜೆಪ್ಪುಡು ಪಿರ ಅಂಚೆನೆ ಅಕ್ಲ ವೆಯ್ಟ್ ಅಲ್ಪ ಟ್ಯಾಲಿ ಅದು ಉಪ್ಪುಜಿ ಐಕ್ ಬೋರ್ಡ್ ಅಕ್ಲು ಮಸ್ತ್ ಸ್ಟ್ರಗಲ್ ಮನ್ಪೇರು ಪಂಡ ಮಸ್ತ್ ಪಂಡ ದೇಹದಾಡಿ ಸ್ಪರ್ಧೆ ಪಂಡ ಒಂಜಿ ಮಲ್ಲ ಹೆಚ್ಚುಂದನೆ ಪನೋಲಿದೆ ಪಂಡ ದಾದನ ಈ ಒಂಜಿ ಮೂಜಿ ವರ್ಷ ಇಂಚ ಎಂಕ್ಲಿಗೆ ಕಂಟಿನ್ಯೂ ಅದು ಟೈಟಲ್ ಬರೋದುಂಡು ನಮ್ಮ ಈ ಮಾರುತಿ ಹೈಟೆಕ್ ಜಿಮ್ಗೆ ಅಂಚ ಅದು ಒಂಜಿ ಮಸ್ತ್ ಖುಷಿ ಒಂದುಂಡು ಎಂಕ್ಲು ಪೋಯಿನವ್ಲು ಪೂರ ಮಸ್ತ್ ಅಪ್ರಿಷಿಯೇಟ್ ಮಂತೊಂದುಲ್ಲೇರು ದಯಪಂಡ ದೇವೇರ್ನ ಅವು ಕೆಲವು ಒಂಜೊಂಜಿ ಗಾಡ್ ಗಿಫ್ಟ್ ಪನ್ಪೇರತ್ತೆ ಅಂಚ ಕೆಲವೇರ್ನ ಮಸಲ್ ಬೋಡಾದು ಅಕುಲು ಐಕೆ ತಕ್ಕ ಪಂಡ ಎಂಕ್ಲಿಗೆ ದೇವೇರೆ ಒಂಜಿ ಒದಗದು ಕೊಡ್ತೇರು ಅಂಚಾದ ಎಂಕ್ಲ ಐನ ಒಂಜಿ ಫಾರ್ಮ್ ಉಡಲ್ಲ ಇತ್ತು ಓಕೆ ದಿನೇಶ್ ಅಣ್ಣ ಒಂದೊಂದು ಕ್ಷೇತ್ರ ಸಾಧನೆ ಮಲ್ತಂದು ಪುಣ್ಣ ಅವು ದೇವರ ಪ್ರತಿಭೆ ಅಂತ ಕೊಡ್ತಿರ್ತಾರೆ ಅಂಡ್ ಈ ದೇಹದಾಡಿ ಸ್ಪರ್ಧೆ ದಾದೊಂದು ನೆಟ್ಟು ಈಗ ಪರಿಶ್ರಮ ಉಂಡು ಐತ ಒಟ್ಟಿಗೆ ಇಂಚ ತಾಳ್ಮೆ ಬಂದ್ಬಿನ ಚಿತ್ರ ಮಸ್ತ್ ನೆಕ್ ಬೋರ್ಡ್ ಹಾಕೊಂಡು ಅಂಚ ಅದು ಡೆಡಿಕೇಶನ್ ದಾದೊಂದು ನೆಟ್ಟು ಇರ್ನ ಇನಿ ಪ್ರತಿಫಲ ತಿಕ್ಕಿದನ್ನು ಬಂದದಪ್ಪ ಒಂದು ಅಂಕಲ್ನ ಕಣ್ಣ ದಿಕ್ಕಿಗೆ ಇರ್ನ ಮಾತ ಟ್ರೋಫೀಸ್ ಮಾತ ತಗೊಂಡು ಎಂಕ್ಲೆಗ್ಲ ಬಾರಿ ಖುಷಿ ಆಯ್ತು ಒಟ್ಟಿಗೆ ಆ ದೇಹದಾಡಿ ಸ್ಪರ್ಧೆಗೆ ನಮ್ಮ ಪೋಡು ಪನ್ಪಿಂಚಿನ ಕನ ಬೊಕ್ಕದವು ಅಂಡ್ ಪ್ರತಿಯೊರಿಗಳ ಜಿಮ್ಗೆ ಸೇರೋಡು ಪನ್ಪಿಂಚಿನ ಕನ ಒಪ್ಕೊಂಡು ಎಂಕಲ್ನಾಗ ಒಂಚೂರು ತೋರ ಆವಡು ಆಯ್ತು ಒಟ್ಟಿಗೆ ಒಂಚೂರು ಮಸಲ್ ಬರೋ ತೂನಾಗ ಎಂಕ್ಲೆನ ಕೈಲ ಒಂಚೂರು ಅಗೆಲ್ಲ ಆವಡು ಪನ್ಪಿನ ಚಿತ್ತನ ಆಸೆ ಇಪ್ಕೊಂಡು ಆ ಶುರುಕಾದ ಜಿಮ್ಗೆ ಸೇರ್ನಕ್ಲಿಗೆ ಇರ್ನ ದಾದ ಅಡ್ವೈಸ್ ಕೊಡ್ಪಾರಿ ಪಂಡ ಅವೇ ಇರ್ಪಲ್ನಕನೆ ಪಂಡ ಜಿಮ್ಮು ಪೋಯ್ಲಕನೆ ಇರ್ಲ ಪಂಡ ನಾನು ಬಾಡಿ ಬಿಲ್ಡರ್ ಆದ್ರಿಂದ ಪೊಪ್ಪು ಪಂಡ ಅವಡು ಪಂಡದ ಪೊಪ್ಪು ಜೇರು ಇರ್ಪಲ್ನಕನೆ ಖಾಲಿ ಜಸ್ಟ್ ಒಂಜಿ ಫಿಟ್ನೆಸ್ಗೆ ಗೊಬ್ಬೊಡು ಒಂದು
ಅವು ಪಂಡ ಕೆಲವರಿಗೆ ಎಂಚ ಪಂಡ ಒಂಜಿ ಫುಡ್ ಬೊಕ್ಕ ನಿದ್ರೆ ಬೊಕ್ಕ ಅಂದು ಮೂಜಿಲ ಮೇಯ್ನ್ ಬೋರ್ಡ್ ಆಪುಂಡು ಎಡ್ಡೆ ಫುಡ್ ಬೋರ್ಡು ಮೀಡಿಯಂ ವರ್ಕೌಟ್ ಬೋರ್ಡು ಅಂಚೆನೆ ಆಯ್ಕೆ ಒಂಜಿ ಎಡ್ಡೆ ನಿದ್ರೆಲ ಬೋರ್ಡು ದೇಪಂಡ ಈ ಮೂಜೆಟ್ಟು ಒಂಜಿ ಜಿಂಡಲ ನಮ್ಮ ಒಂಜಿ ಪರ್ಫೆಕ್ಟ್ ಫಿಸಿಕ್ ಮನ್ಪೆರೆ ಆಪುಜಿ ಅಂಚೆ ಅದು ಎನ್ನ ಮೇಯ್ನ್ ಅಡ್ವೈಸ್ ಪಂಡ ಒಂಜಿ ಮೇಯ್ನ್ ಎಡ್ಡೆ ಫುಡ್ 60% ಫುಡ್ 40% ವರ್ಕೌಟ್ ಬೊಕ್ಕ ಎಡ್ಡೆ ನಿದ್ರೆ ನಮಕ 8 hours ಎಡ್ಡೆ ನಿದ್ರೆ ತಿಕ್ಕಂಡ ಬಾಡಿ ಏತ್ ಸಪರದಾಯಲ ಒಂಜಿ ಲೆವೆಲ್ಗೆ ಬರೋಲಿ ಪನ್ಪುನ ಒಂಜಿ ಎನ್ನ ಒಂಜಿಂದು ಓಕೆ ಇನ್ನೊಂದ್ಸನ್ನ ಕಿಂಚ ಕಾಂಪಿಟೇಷನ್ ಮಾತ ಪೋನಾಗ ಏತ್ ದಿನ ತನಕ ಪ್ರಿಪರೇಷನ್ ಬೋರ್ಡ್ ಆಪುಂಡು ಪಂಡ ಎಂಜಿನ ಪೂರ ಪ್ರಿಪರೇಷನ್ ಬೋರ್ಡ್ ಆಪುಂಡು ಬಂದು ಒಂಜಿ ಆ ಜಿಮ್ ಪ್ರೈಸ್ ವಿನ್ ಆವಡಂಡ ಪಂಡ ಇತ್ತೆ ಯಾನು ಬಿಗಿನರ್ಸ್ ಯಾನಿತ್ತೆ ಯಾನು ಪಂಡ ದಾಲ ಇಜ್ಜಿ ಇತ್ತೆ ಯಾನು ಒಂಜಿ ಜಿಮ್ಗೆ ಇತ್ತೆ ಒಂಜಿ ಎಂಟ್ರಿ ಆಪೆ ಅಪ್ಪಗ ಒಂಜಿ ಬಾಡಿ ಸೆಟ್ ಆಯ್ರೆ ಸಾಧಾರಣ 1 year ಬೋರ್ಡ್ ಆಪುಂಡು 1 year ಟಾರ್ಗೆಟ್ ದಿ ಓಡ್ ದೇ ಪಂಡ ಒಂಜಿ ನಮ್ಮ ಪೋದು ಪಾರ್ಟಿಸಿಪೇಟ್ ಮನ್ಪುನ ವಿಷಯ ಇತ್ತು ಅಲ್ಪ ಪೋದು ಒಂಜಿ ಎಡ್ಡೆ ಒಂಜಿ ಗೋಲ್ಡ್ ಮೆಡಲ್ ಹಾಕೋಡು ಅಂದಾಂಡ 1 year ಗ್ಯಾಪ್ ಬೋರ್ಡು ಕೆಲವರು ದಾದ ಪಂಡ ಒಂಜಿ 3 months ರೆಡಿ ಆಪುನಕ್ಲುಲ್ಲೇರಿ ಇಜ್ಜಿ ಮನ್ಪುಜಾನು ಅಂಚ 1 year ಗ್ಯಾಪ್ ಇತ್ತನಾಂಡ ಆ ಡೈರೆಕ್ಟ್ ಒಂಜಿ ಮಲ್ಲ ಅಚೀವ್ ಮನ್ಪೆರೆ ಚಾನ್ಸ್ ಉಂಡು ನಾರ್ಮಲ್ ಇಂಚ ಪಾರ್ಟಿಸಿಪೇಟ್ ಮನ್ಪುನಕ್ಲ ಒಂಜಿ ಅಡೆ ಪೋದು ಒಂಜಿ ಎಡ್ಡೆ ಮಿಸ್ಟರ್ ದಕ್ಷಿಣ ಕನ್ನಡ ಅವಾರ್ಡ್ ಮಿಸ್ಟರ್ ಕರ್ನಾಟಕ ಅವಾರ್ಡ್ ಅಂಚೆನೆ ನ್ಯಾಷನಲ್ ಮಿಸ್ಟರ್ ಇಂಡಿಯಾ ಅವಾರ್ಡ್ ಅಂಚಿನ ಐಕ್ ಪೂರಕ್ಲ ಒಂಜೇ ನೆಟ್ ಪೋಯರ್ ಆಪುಂಡು ಇತ್ತೆ ಮಿಸ್ಟರ್ ದಕ್ಷಿಣ ಕನ್ನಡ ಸ್ಟಾರ್ಟ್ ಆಯ್ಲಕನೆ 1 month ಬೋರ್ದು ಮಿಸ್ಟರ್ ಕರ್ನಾಟಕ ಉಪ್ಪುಂಡು ಐತನೆ ಸೆಲೆಕ್ಷನ್ ಪಿರ ಮಿಸ್ಟರ್ ಇಂಡಿಯಾ ಬಂಡದ ನಪ್ಪುಂಡು ಅಂಚೆ ಅಂಚೆ ಇತ್ತೆ ಡಿಸ್ಟ್ರಿಕ್ಟ್ ಸೆಲೆಕ್ಷನ್ ಗೋಲ್ಡ್ ಮೆಡಲ್ ಬತ್ತಿನಾಗ ಸ್ಟೇಟ್ ಚಾನ್ಸ್ ಕೊರ್ಪೇರು ಅಂಚೆನೆ ನೆಕ್ಸ್ಟ್ ನ್ಯಾಷನಲ್ ಸ್ಟೇಟ್ ಮಿಸ್ಟರ್ ಇಂಡಿಯಾ ಅಂಚ ಬೇತೆ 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 ಐಕೆ ಎಂದು ನಾವು ಪಂಡ ಒಂಜಿ 1 year ಡೇ ಅವು ಪೂರ ಉಪ್ಪುಂಡು ಆ 1 year ಡೇ ಪೂರ ನಮ್ಮ ಮನ್ಪೊಡುಂದಾಂಡ ಅವು 1 year ಗ್ಯಾಪ್ ದಿಯೋಡ ಪಂಡ ಒಂಜಿ 6 month ಅವು ಫುಲ್ ಸೈಜ್ಗೆ ಡೆಡಿಕೇಶನ್ ಮನ್ಪೊಡು ಸೈಜ್ ಪಂಡ ಒಟ್ರಾಸಿ ಬಲ್ಕ್ ಈ ಜಂಕ್ ಫುಡ್ ಪೂರ ಉಪ್ಪುಂಡದು ಪಿಜ್ಜಾ ಬರ್ಗರ್ ಆ ಟೈಪ್ ದ ಫುಡ್ ಅತ್ತು ನಾ ಎಡ್ಡೆ ಸ್ವೀಟ್ ಪೊಟೇಟೊ ಬೊಕ್ಕ ಈ ಪರ್ಂದು ಅಂಚಿನ ಪಂಡ ಎಡ್ಡೆ ಮಸಲ್ದ ತಿಕ್ಕುನ ಅಂಚಿನ ಪ್ರೋಟೀನ್ ಅವಡು ಆಯ್ ತಿಂದ ಎಡ್ಡೆ ಬೊಕ್ಕ ನೆಕ್ಸ್ಟ್ 2 months ಫುಲ್ ಸೈಜ್ ವಿತ್ ಮಸ್ಕ್ಯುಲರ್ ಮನ್ಪುನಕ್ಲುಲ್ಲೇರಿ ಅಂಚನೆ 2 months ಫುಲ್ ಮಸ್ಕ್ಯುಲರ್ ಪಂಡ ಬಾಡಿ ಫುಲ್ ಲೀನ್ ಕಟ್ ಮಂತದು ಅಂಚ ಮನ್ಪುನಕ್ಲುಲ್ಲೇರಿ ಅಂಚ 1 year ಇತ್ತಂಡ ಎಡ್ಡೆ ಬೊಕ್ಕ ಪ್ರಿಪೇರ್ ಆಪನಕ್ಲ ಮಂಡದು 3 month ಮೂಜಿ ತಿಂಗಳು ಲಾಪೇರು ಅಂಚನೆ 5 ತಿಂಗಳು ಲಾಪೇರು ಅಂಚ ಅಕ್ಲಕ್ಲ ಬಾಡಿದ ಮಿತ್ತು ಡಿಪೆಂಡ್ ಆವೊಂದುಪ್ಪುಂಡು ಅಣ್ಣ ಫಸ್ಟ್ ರೆಡಿ ಆನಾಗ 1 year ಬೋರ್ಡ್ ಬೊಕ್ಕ ವರೈ ಬಾಡಿ ಬಿಲ್ಡರ್ ಒಂಜಿ ಬಾಡಿ ಸೆಟ್ ಆಯ್ ಬೊಕ್ಕ ಒಂಜಿ 4 ತಿಂಗಳು ಗ್ಯಾಪ್ ಇಡ್ಲ ಇರಾಗ ಒಂಜಿ ರೆಡಿ ಆದ ಪೋಲಿ ಒಂಜಿ ಕಾಂಪಿಟೇಷನ್ ಇರ್ನ ಈ ಒಂಜಿ ಫೀಲ್ಡ್ 8 ವರ್ಷದ ಅನುಭವ ಆಯ್ತು ಒಟ್ಟಿಗೆ ಈ ರೀತಿನೆಡ್ ವಿನ್ ಆಯ್ನ ಚಿತ್ರ ಅವಾರ್ಡ್ ಪುದರ್ ಪನ್ನೊಂದು ಪೋಂಡೇರಿ ಯಾನ ಆಕ್ಚುಲಿ ಗೋಲ್ಡ್ ವರ್ಕ್ ಬಂದಿತ್ತೆ ಎಂಗೆ ದುಂಬುಡ್ದಿಲ್ಲ ಒಂಜಿ ಆಸೆ ಬಂಡ ಒಂಜಿ ಜಿಮ್ಮು ಪೋಡು ಈರ್ ಪನ್ಲಕನೆ ಜಿಮ್ಮು ಪೋಡು ಗೊಬ್ಬೋಡು ಅಂಚಿನ ಪಂಡ ಬಾಡಿ ಬಿಲ್ಡಿಂಗ್ ಒಂಜಿ ಮೈಂಡ್ ಇಜ್ಜಾಂಡು ಆಂಡ ಒಂಜಿ ಜಿಮ್ಮು ಪೋಡು ಪನ್ಪುನಂಚ ಅಪ್ಪಗ ಯಾನು ಸ್ಟಾರ್ಟಿಂಗ್ ಎಂಕ್ಲ ಮೂಲೆ ಲಿಂಕಿಂಗ್ ಟವರ್ಡ್ ವೈಕೆ ಮಲ್ಟಿ ಜಿಮ್ ಅಂದ್ ಎತ್ತಿಡು ಅಪ್ಪಗ ಅಲ್ಪ ಯಾನು ಜಾಯ್ನ್ ಆನಾಗ ಅಲ್ತ ಸರ್ಲ ಎಡ್ಡೆತ್ತೇರಿ ಎಂಕ್ಲೆಗೆ ಪೂರ ಎಡ್ಡೆ ಟ್ರೈನ್ ಮಂತ್ ಒಂದಿತ್ತೇರಿ ಬೊಕ್ಕ ಅಂಚೆನೆ ಆರು ಪಂಡೇರು ನಿನ್ನ ಫಿಸಿಕ್ ಎಡ್ಡೆ ಉಂಡು ನೆಕ್ಸ್ಟ್ಗೆ ಈ ಒಂಜಿ ರೆಡಿ ಆವಲಿ ಒಂಜಿ 55 ಕ್ಯಾಟಗರಿ ಪೂರ ರೆಡಿ ಆವಲಿ ಇಂದ ಅಪ್ಪಗ ಯಾನು ಮಸ್ತ್ ಸಪುರ ಪಂಡ ಮಸ್ತ್ ಸಪುರ ಅಂಚ ಫಸ್ಟ್ ಯಾನ್ ಗೋವಿಂದಾಸ್ ಕಾಲೇಜ್ 2006 ಎನ್ನ ಫಸ್ಟ್ ಕಾಂಪಿಟೇಷನ್ 2006 ಗೋವಿಂದಾಸ್ ಕಾಲೇಜ್ ಐಟ್ ಅಪ್ಪಾಗ ಜೂನಿಯರ್ ಸೀನಿಯರ್ 2 ಕ್ಯಾಟಗರಿ ಇತ್ತುಂಡು ಒಡೆ ಮುಟ್ಟ ಪಂಡ ಇಂಗ್ಲ ಹಾರ್ಡ್ ವರ್ಕ್ ದೇವೇರ್ನ ನೆಟ್ಟ ಅಂತ ಗೊತ್ತಿಜ್ಜಿ ರಡ್ಡೆಟ್ಲೆಂಗೆ ಗೋಲ್ಡ್ ಮೆಡಲ್ ಬರ್ತು 2006 ಇತ್ತೆ ಸಾಧಾರಣ 15 years ಕೈತಲ್ ಅಂದ್ ಬರ್ತುಂಡು ಅಂಚ ಬೊಕ್ಕ ಜಾಸ್ತಿ ಪಂಡ ಇಂಕ್ಲ ಊಲ ಸಪ್ಲಿಮೆಂಟ್ಸ್ ತಂಚಿ ಫೋಕಸ್ ಕೊರ್ತಿಜ ಅಂಡ ಇತ್ತುಂಡು ಅಂಡ ಜಾಸ್ತಿ ಆಯ್ತ ನೆಕ್ ಪೋತಿಜ ಅಂಡ ಅಂಚ ಆದ ಸ್ಟೆಪ್ ಬೈ ಪೋದು ಇತ್ತೆ ಇಂಕ್ಲು ಒಂಜಿ 3 years ಕಂಟಿನ್ಯೂ ಓಲ್ ಪೋಂಡಲ್ ನಮಕ್ ಒಂಜಿ ಟೈಟಲ್ ಅವಾರ್ಡ್ ಇಜಿನ ಗೋಲ್ಡ್ ಮೆಡಲ್ ಅವಾರ್ಡ್ ದೇವೇರು ಕೊರೊಂದುಲ್ಲೇರು ಅವಂಜಿ ಖುಷಿ ಎಂಕ್ಲೆಗ್ಲ ಅವತ್ತೆ ಖುಷಿ ಎಂಕ್ಲೆ ದಯಪನ ಇಂಚಿತ್ತಿನ ಜರ್ನಿ ದಾದನ ತುಲೆ ನನಲೇರೆ ಅವಾರ್ಡ್ ತಿಕ್ಕೊಂದು ಬರಡು ಪನ್ಪನ ಚಿತ್ತನ ಆಸೆ ಎಂಕಲ್ನ ಆ ದಿನಸನ್ನ ಕೆಲವರು ಮಾತ ಒಂಜಿ ಸತ್ಯದ ಪಾತ್ರನ ಸುಳ್ಳದ ಪಾತ್ರನ ಎಂಗ್ಲಿಗೆ ಗೊತ್ತಜ್ಜಿ ಆ ಜಿಮ್ಗೆ ಪೋಯಿನಕುಲು ಒಂಚೂರು ಫುಡ್ ಪೂರ ಕಂಟ್ರೋಲ್ ಮಲ್ಪೋಡು ಐತ ಒಟ್ಟಿಗೆ ಒವಾಂಡ್ಲು ಒಂಜಿ ಪೌಡ್ರ್ ದೆತ್ತೊಂಡ ಬೇಗ ತೋರಾಪೆ ಬೇಗ ಮಸಲ್ ಬರ್ಕೊಂಡು ಬಂದು ಆಂಡ್ ಕೆಲವರು ಬಂದು ಬೇರೆ ಆ ಫುಡ್ ದೆತ್ತೊಂಡ ಪೌಡ್ರ್ ದೆತ್ತೊಂಡ ಒಂಚೂರು ಸೈಡ್ ಎಫೆಕ್ಟ್ಲ ಉಂಡು ಬಂದು ಐಕಿರ್ನ ಉತ್ತರದಾದ ಅಂಚ ಪಂಡ ಇಂಜ ಆಕ್ಚುಲಿ ಪ್ರೋಟೀನ್ ಮಸ್ತ್ ಟೈಪ್ ದ ಕ್ವಾಲಿಟಿ ಬರ್ಪುಂಡು ಇತ್ತ ಒಂಜಿ ಸೈಜ್ ಇತ್ತೆ ಸ್ಟಾರ್ಟಿಂಗ್ ಪಂಡೇರೆಗೆ ಸೈಜ್ ದ ವರ್ಕೌಟ್ ದ ಪ್ರೋಟೀನ್ ಬೇತೆನೆ ಉಪ್ಪುಂಡು ಅಂಚನೆ ಲೀನ್ ಬಾಡಿಗೆ ಬೇತೆನೆ ಉಪ್ಪುಂಡು ಆಕ್ಚುಲಿ
ಪ್ರೋಟೀನ್ ಪಂಡ ಒಂಜಿ ಪಾರ್ಟ್ ಇತ್ತೆ ಫುಡ್ ಇತ್ತೆ ನಮ್ಮ ಓಲಾಂಡಲ ಒಂಜಿ ಕಡೆ ಪೋಪ ನಮಕ್ ಸರಿಕಲ್ಪ ತಿನಿಯರ್ ತಿಕ್ಕುಜಿ ನಮಕ್ ಇತ್ತೆ ಒಂಜಿ ಡಯಟ್ ಡುಪ್ ಎಂಕ್ ಸಲಾಡ್ ಬೋಡು ಎಗ್ ಬೋಡು ಚಿಕನ್ ಬೋಡು ಪನ್ನಾಲ್ಪ ನಮಕ್ ಅವಳು ಓಲ್ಲ ತಿಕ್ಕುಜಿ ಅಪ್ಪಾಗ ಈ ಟೈಪ್ ಪ್ರೋಟೀನ್ ಒಂಜಿ ಇತ್ತಿಂಡ ಎಡ್ಡೆ ಎನ್ನ ಒಂಜಿ ಸಜೆಷನ್ ದಯಪಂಡ ಈ ಪ್ರೋಟೀನ್ ಒಂಜಿ 1 ಗ್ರಾಮ್ ಪ್ರೋಟೀನ್ 23 ಗ್ರಾಮ್ಸ್ ಪ್ರೋಟೀನ್ ತಿಕ್ಕೊಂಡು ಅವಿರು ಓಲ್ಲ ಐತೆ ಓಲ್ಲ ಪೌಡರ್ ನೀರ್ದ ಬಾಟ್ಲ್ ಹಂಚಿ ತಿಕ್ಕೊಂಡೆ ಶೇಕರ್ಡ್ ಮಿಕ್ಸ್ ಮಂತದ ಅವಳು ಪರಂಡ ಇರಿಗೆ ಬಾಕಿ ಆ ಟೈಮ್ ಬೇತೆ ಓ ಫುಡ್ ಬೋರ್ಡ್ ಒಂದು ಹೆಜ್ಜಿ ಅಪ್ಪಾಗ ಇರ್ನ ಫುಡ್ ಕರೆಕ್ಟ್ ಇರ್ನ ಬಾಡಿಗೆ 8 ಗ್ರಾಮ್ ದಿನಕ್ಕೆ 8 ಗ್ರಾಮ್ ಫುಡ್ ಬೋರ್ಡು ಅವು ಇರ್ನ ಬಾಡಿಗೆ ತಿಕ್ಕೊಂಡು ಒಂದು ಆಯ್ತು ಸೈಡ್ ಎಫೆಕ್ಟ್ ಇದಲ್ಲ ಆಯ್ತಾ ಲಿಮಿಟೇಷನ್ ಉಂಟು ಕೆಲವರು ದಾತ ಮನ್ಪೇರು ಪಂಡ ಆನ್ಲೈನ್ ತೂಪೇರು ಇತ್ತೆ ಮಸ್ತ್ ಜನಕ್ಕೆ ಆನ್ಲೈನ್ ಕ್ರೇಜ್ ಮಸಲ್ ಬ್ಲೇಸ್ಗೆ ಅಂಚ ಮಸ್ತ್ ಬೇತೆ ಬೇತೆ ಒಂಜಿ ಸಾರಗಟ್ಲೆ ಪ್ರಾಡಕ್ಟ್ ಬರ್ಪುಂಡು ದಿನಕ್ಕೆ ಅಂಚ ದಾದ ಬಂದು ಮಕ್ಕಳು ಆಫರ್ ಕೊರ್ಪೇರು 50% ಆಫ್ 30% ಆಫ್ ಜನಕ್ಕೆ ದಾದ ಪಂಡ ಐನ್ ತೂನಗ ಹಾಪುಂಡು ಅರ್ನ ಅಲ್ಪ ರೇಟ್ ಜಾಸ್ತಿ ಉಂಡು ಮೂಲ್ ಕಮ್ಮಿ ಉಂಡು ಮೇಯ್ನ್ ನಮ್ಮ ಅನ್ನಂದು ಮೇಯ್ನ್ ನಮ್ಮ ಬಾಡಿದ ಉಲಾಯಿಗೆ ಪಾಡ್ನಾಗ ನಮ್ಮ ಎಡ್ಡೆ ಕ್ವಾಲಿಟಿನೇ ಸಜೆಸ್ಟ್ ಮಾಡ್ಬೋದು ಕಾಸು ತೂಯರ ಬಲ್ಲಿ ಎನ್ನ ವಿಷಯ ಅಂಚ ಅವು ಕೆಲವರು ಐನ್ ಎಂದು ಮನ್ಪೇರು ಪಂಡ ಅವೇ ಆನ್ಲೈನ್ ಬರ ತೂದು ಗುಬ್ಬು ಜೇರು ನಮ್ಮ ಏತು ಪ್ರೋಟೀನ್ ಪಾಡುವ ಐಕ್ ತಕ್ಕ ಆತೆ ಹಾರ್ಡ್ ವರ್ಕ್ ಮಾಡು ನಮ್ಮ ಬೆಗ್ಗರ್ ಆತೆ ಪೋಡು ಅಪಾಗ ಓವೇ ಸೈಡ್ ಎಫೆಕ್ಟ್ ಆಪುಜಿ ಕೆಲವರು ಕುಲ್ನಡೆಗೆ ಅವೇ ಪ್ರೋಟೀನ್ ಇಲ್ಲಡೆ ಕುಲ್ದು 2 ದಿನ ಗೊಬ್ಬುದು ಪ್ರೋಟೀನ್ ಕಂಟಿನ್ಯೂಸ್ ಅವನ ಉಳ್ಳಾಡಿ ಬ್ಲೋಟಿಂಗ್ ಆಪುಡು ಬ್ಲೋಟಿಂಗ್ ಆದ ಕೆಲವರಿಗೆ ಸೈಡ್ ಎಫೆಕ್ಟ್ ಬರ್ಪುಣ ಕೆಲವರಿಗೆ ಬಬಲ್ಸ್ ಬೋರ್ನು ಈ ಕ್ರೇಟಿನ್ ಪಂಡದು ಬರ್ಪುಣ ಅವು ಮಸ್ತ್ ಡೇಂಜರ್ ಆಲ್ರೆಡಿ ನಮ್ಮ ಬಾಡಿದಲ್ಲ ಕ್ರೇಟಿನ್ ಉಪ್ಪುಂಡು ಕೆಲವರು ಆಂಡಲ ಜಿಮ್ ಪಂಡ ಕೆಲವು ಸಜೆಸ್ಟ್ ಮಾಡ್ತಾರೆ ಕ್ರೇಟಿನ್ ಪಾಡ್ಲೆ ಅವು ದಾದಾಮನ ಬಂಡ ಇರಕ್ಕೆ ಕೆಲವರ ಬಾಡಿಗೆ ಸೂಟ್ ಆಪುಂಡು ಕೆಲವರ ಬಾಡಿಗೆ ಸೂಟ್ ಆಪುಜಿ ಫುಲ್ ಬಬಲ್ಸ್ ಪೂರ ಸ್ಟಾರ್ಟ್ ಆಪುಂಡು ಅಂಚ ಕ್ರೇಟಿನ್ಲ ಬೊಕ್ಕ ಪ್ರೋಟೀನ್ಲ ಕೆಲವು ಟ್ರೈನರಿಂದ ಉಪ್ಪೇರು ಅಕ್ಲೇನು ಸಜೆಸ್ಟ್ ಮನ್ಪೋಡು ದಯಪಂಡ ఆయన ಬಾಡಿಗೆ ಎಂಚಿನ ಬೋರ್ಡ್ ಒಂದು ಆಗ ಅರೆಗೆ ಅಕ್ಲೆ ಗೊತ್ತುಪ್ಪುಂಡದು ಅಂಚ ಟ್ರೈನರ್ ನಿಕ್ಲು ಕರೆಕ್ಟ್ ಸಜೆಸ್ಟ್ ಮಂತಂಡ ಆಯ್ತು ಕರೆಕ್ಟ್ ಎಂದು ತಿಕ್ಕೊಂಡು ಅಂಚ ಇರೆಗ್ ಈ ಒಂದು ಫೀಲ್ಡ್ ಇನ್ಸ್ಪಿರೇಷನ್ ಏರ್ ಬಂದು ಪಂಡ ಸ್ಫೂರ್ತಿ ಏರು ಪಂಡ ಯಾನ್ ಅರ್ಲ ಕಾವಡು ಅತ್ತನಾಂಡ ಇರೆಗ್ ಸುರೂಕು ಬೆರಿಬೊಟ್ಟಿನ ಚಿತ್ತನ ಒಂಜಿ ಟ್ರೈನರ್ ಏರ್ ಇರ್ನ ಎಂಕ್ ಪಂಡ ಅವೇ ಪಂಡದೆ ಏನೊಂಜಿ ಜಿಮ್ಗೆ ಎಂಟ್ರೆ ಏನೊಂಜಿ ಆಸೆ ಒಂಜಿ ಇತ್ತಿನ ಎನ್ನನೆ ಒಂಜಿ ಜಿಮ್ ಉಪ್ಪೋಡು ಎನ್ನನೆ ಒಂಜಿ ಜಿಮ್ ಉಪ್ಪೋಡು ಯಾನ ಅವಳು ಟ್ರೈನರ್ ಆದ ಉಪ್ಪೋಡು ಯಾನೊಂಜಿ ಬಾಡಿ ಬಿಲ್ಡರ್ ಆವಡು ಒಂದು ಒಂಜಿ ಅಪ್ಪಗ ಆ ಮೈಂಡ್ ಬರಂದಿತ್ತು ಅಪ್ಪಗ ಏನು ಆ್ಯಕ್ಚುಲಿ ಗೋಲ್ಡ್ ಫೀಲ್ಡ್ ಉಪ್ಪನಾಗ ಏನೊಂದಿತ್ತೆ ಅಂದುಪುರ ಏನಂಡ ಸಾಧ್ಯ ಇಜ್ಜಿ ಪನ್ಪನ ಒಂಜಿ ಪಾತ್ರ ಎನ್ನದಿತ್ತೆ ಆಂಡ ಗೊಬ್ಬುದು ಬಾಡಿ ಪೂರ ಚೇಂಜ್ ಆವಂದು ಉಪ್ಪನಾಗ ಖುಷಿ ಆವಂದಿತ್ತು ಅಪ್ಪಾಗ ಎಂಕ್ಲ ಶಶಿಕಾಂತ್ ಸರ್ ಅಂದಿತ್ತರು ಶಶಿಕಾಂತ್ ಉಳ್ಳಾಲ್ ಪಂಡದು ಆರು ಅಡ್ಡೆ ಅಪ್ಪಗ ಓಕೆ ಒಂಜಿ ಎಡ್ಡೆ ಗೈಡ್ ಮಂತ್ ಒಂದಿತ್ತೇರು ಇಂಚ ಗೊಬ್ಬುನ ನಿನ್ನ ಬಾಡಿ ಅಂಚ ಐಕಿ ತಕ್ಕ ಬಾಡಿಲ ಚೇಂಜ್ ಆವಂದು ಉಪ್ಪನಾಗ ಒಂದು ಸೈಡೆಡ್ ಆರ್ಲ ಎನ್ನ ಒಂಜಿ ಗುರು ಆರು ಅಂದು ಅಂಚ ಬೊಕ್ಕ ಅವೇ ಪಂಡ ಪಂಡ ಒಂಜಿ ಮನಸ್ಸಿಡಿತ್ತುಂಡು ಇಂಚ ಒಂದು ಜಿಮ್ ಅನ್ಪೋಡು ಟ್ರೈನರ್ ಆವಡು ಬೊಕ್ಕ ಮಾತೆಲ್ಲ ಇಲ್ಲಾಡ್ದು ಲಂಚನೆ ನಮ್ಮ ಆವಡು ಎನ್ನಪ್ಪ ಆವಡು ಆಯ್ಕೊಂಜಿ ಸಪೋರ್ಟ್ ಐತೆ ಜಿಮ್ ದಕ್ಲಿಗಿತ್ತೆ ಕಾಂಡೆ ಗೊಬ್ಬುಂಡು ಎಡ್ಡೆ ನತ್ತಕಲು ಬಯ್ಯದ ಹೊರತು ಜಿಮ್ ಗೊಬ್ಬುಂಡು ಎಡ್ಡೆ ನಮ್ಮಂದು ಪಂಡ ವರ್ಕೌಟ್ ಗಿರಿಗೆ ಟೈಮು ಪಂಡ ದಿಜ್ಜಿ ಪಂಡ ಆ್ಯಕ್ಚುಲಿ ಕಾಂಡೆ ಮಣ್ಣ ನಮ್ಮ ರೆಸ್ಟೆಡ್ ಬತ್ತದ ಗೊಬ್ಬನಾಗ ಮಸಲ್ ಒಂದು ಎಡ್ಡೆ ಗ್ರೋತಿಂಗ್ ತಿಕ್ಕೊಂಡು ಕೆಲವರು ದಾದ ಮನ್ಪೇರು ಪಂಡ ನೈಟ್ ಬರ್ಪೇರಿ 7:30 ಹಿಡಿದು ಬೊಕ್ಕ ಪಂಡ ವರ್ಕೌಟ್ ಮಂತದ ಎಡ್ಡೆ ಫುಡ್ ಮಂತ್ ರೆಸ್ಟ್ ಮನ್ಪೇರು ತಿಕ್ಕೊಂಡು ಪಂಡದು ಆ 2 ಟೈಮ್ಲ ಬೆಸ್ಟ್ ಟೈಮೇ ಆಂಡ ಅವೇ ನಮ್ಮ ಗೊಬ್ಬುನ ಮೇಲೆ ಕೆಲವರಿಗೆ ಮಸ್ತ್ ಜನಕ್ಕೆ ಟ್ರಿಕ್ಸ್ ಗೊತ್ತು ಪೂಜಿ ಎಂಚ ಗೊಬ್ಬುಡು ಪಂಡ ಇತ್ತ ಒಂಜಿ ಮಸಲ್ಗೆ ಗೊಬ್ಬುನಾಗ ಆ ಮಸಲ್ಗೆ ಅದು ಫೀಲ್ ಮಂತದ ಹಾಕುಲೆಕ್ಕ ಆ ಟ್ರಿಕ್ಸ್ ಗೊತ್ತು ಪೂಜಿ ಪೋಪೇರು ಜಿಮ್ ಪಂಡಿ ಕೂಡಲೇ ಇತ್ತು ತೂಪರು ಒಂಜಿ ಕ್ರೇಜ್ ಬರ್ಪೇರು ಒಂಜಿ 4 ತಿಕ್ಕಿನ ಪೂರ ತೂನಾಗ ಆಸೆ ಆಪುಂಡು ಐಟ್ ಗೊಬ್ಬುಗ ನೆಟ್ ಗೊಬ್ಬುಗ ಬೊಕ್ಕ ಇಡೀ ಬಾಡಿ ಪೇನ್ ಬಂದಾಗ ಜಿಮ್ಮೆ ಬೊರ್ಚಿಂದ ಆಪುಂಡು ಏರು ಸ್ಲೋಲಿ ಅದು ಒಂಜಿ ಕರೆಕ್ಟ್ ಒಂಜಿ 6 ಮಂತ್ ಕರೆಕ್ಟ್ ಗೊಬ್ಬೇರು ಆ ಒಂಜಿ ಗೋಲ್ ರೀಚ್ ಆಪೆ ನನ್ನ ಒಂಜಿ ಪನೋಲೆ ದಿನೇಶನ್ನ ಇಂಕು ಲಾಸ್ಟ್ ಟೈಮ್ಲ ನಮ್ಮ ಕನ್ನಡ ಚಿತ್ರರಂಗದ ಮೇರು ನಟೆ ಪುನೀತ್ ರಾಜ್ಕುಮಾರ್ ಆ ತೀರ್ದುಪ್ಪನ ಚಿತ್ರ ಪೊರ್ತುಡು ಜಿಮ್ ದಾಗ್ಲೆ ಬಾರಿ ಮಲ್ಲ ಅಪವಾದ ಒತ್ತಿತ್ತಿನಪ್ಪಾಗ ಪುನೀತ್ ರಾಜ್ಕುಮಾರ್ ಜಿಮ್ ಗೊಬ್ಬಿನ ಹಿಡ್ದ ಹತ್ರ ಫಿಟ್ನೆಸ್ ಕೂಡ ಅದು ಗೊಬ್ಬಿನ ಹಿಡ್ದ ಹತ್ರ ಅರೆ ಹಾರ್ಟ್ ಅಟ್ಯಾಕ್ ಆಣು ಬಂದು ಅಂಚ ಅದು ಜಿಮ್ ದಾಗ್ಲೆ ಬಾರಿ ದೂರ ಹೊಂದಿತ್ತೇರು ಅಂಚ ಅದು ಜಿಮ್ ದಾಗ್ಲಿಗೆ ಹಾರ್ಟ್ ಅಟ್ಯಾಕ್ ಆಪು ನಾವು ಸಹಜ ಪ್ರಕ್ರಿಯೆನ ಅತ್ತೆ ಅವು ಎಂಚ ಮನ್ಪರೆ ಆಕ್ಚುಲಿ ಅವು ಎಂಚಿನ ಗೊತ್ತುಂಡು ಐತೆ ನಮ್ಮ ವರ್ಕೌಟ್ ಮಂತೊಂದು ನಮ್ಮ ಬೇತೆ ಆಲ್ಕೋಹಾಲ್ ಕಂಟೆನೆಂಟ್ ಒವ್ವುಲ ಬಾಡಿಡ್ ಉಪ್ಪೆರೆ ಬಲ್ಲಿ ದೇಪಂಡ ಕೆಲವರು ಪಂಡಂಚತ್ ಇತವೆ ಇರು ಪಂಡರ್ ಪ್ರೋಟೀನ್ ಆವಡು ಸಪ್ಲಿಮೆಂಟ್ಸ್ ಕೆಲವು ಯೂಸ್ ಮಂತೊಂದು ಪೇರು ಅವಳ ಫಿಲ್ಮ್ ಆ್ಯಕ್ಟರ್ಸ್ನಕ್ಲಂತೂ ಐಟೊಂಚೂರು
ಉಪ್ಪೇರೆ ದಾಪಂಡ ಹಾಕ್ಲೆ ಫಿಸಿಕೇ ಮೇಯ್ನ್ ಪಂಡೈತೆ ಒಂಜಿ ಹೀರೋ ದಾನ ಪಂಡಗ ಏತ್ ಫಿಸಿಕ್ನ ಮೇಂಟೈನ್ ಮಂತಂದು ಆತಾಗ ಒಂಜಿ ಇಂದು ಜಾಸ್ತಿ ಅಂಚಾದ ಅಕ್ಲು ಮಾತ ಸಪ್ಲಿಮೆಂಟ್ಸ್ನು ಒಂಚೂರು ಕರೆಕ್ಟ್ ಅದು ಯೂಸ್ ಮಂತದ್ದು ಉಪ್ಪೇರು ಅಕ್ಲೆಗೆ ಅಂಚಿನೇ ಪ್ರೊಫೆಷನಲ್ ಟ್ರೈನರ್ ನಕ್ಲು ಉಪ್ಪೇರು ಅಕ್ಲೆಗೆ ಡಾಕ್ಟರ್ ನಕ್ಲು ಉಪ್ಪೇರು ಎಂಚಿನ ಐತಿನಲ್ಲ ಐನ ಒಂದು ಮನ್ ನಕ್ಲು ಉಪ್ಪೇರು ಅವು ಕೆಲವ್ರು ದಾದ ಮನ್ಪೇರು ಪಂಡ ಇತ್ತು ಸಪ್ಲಿಮೆಂಟ್ಸ್ ಯೂಸ್ ಮಂತೊಂದಿಲ್ಲ ಇತ್ತಿಲ್ಲಕನೆ ಸೈಡ್ ಪಾರ್ಟಿ ಅವು ಒಂದು ಪುರ ಮಂತೊಂದು ಉಪ್ಪೇರು ಈ ಪ್ರೋಟೀನ್ ಇತ್ತಿಲ್ಲಕನೆ ಆಲ್ಕೋಹಾಲ್ ಕಂಟೆನೆಂಟ್ ಬೂರಿ ಕೂಡ್ಲೆ ಉಲಾಡಿ ಪಾಯ್ಸನ್ ಆಪುಂಡು ಬಾಡಿದುಲೈ ಅವು ಮಸ್ತ್ ಜನಕ್ಕೆ ಗೊತ್ತಿಜ್ಜಿ ಕೆಲವರು ಬಂದು ಬೇರೆ ವಾಶ್ ಔಟ್ ಆಪುಂಡು ಆ್ಯಕ್ಚುಲಿ ವಾಶ್ ಔಟ್ ಆಪುಜಿ ಅವು ಎಣ್ಣೆ ಅಂಬ ಪಾಯ್ಸನ್ ಆಪುಂಡು ಉಲ್ಲ ಹಿಡ್ದು ಅಂಚೆ ಅದು ನಮ್ಮ ಒಂಜಿ ಬಾಡಿ ಬಿಲ್ಡಿಂಗ್ ಆವಡು ಅಥವಾ ಒಂಜಿ ಫಿಟ್ನೆಸ್ಗೆ ನಮ್ಮ ಒಂಜಿ ಕರೆಕ್ಟ್ ಒಂಜಿ ಸಪ್ಲಿಮೆಂಟ್ಸ್ ಪೂರ ಯೂಸ್ ಮಂತಂದುಪ್ನಾಗ ಈ ಆಲ್ಕೋಹಾಲ್ ಕಂಟೆನೆಂಟ್ ಬೂರ್ರೆ ಬರಲಿ ಆಲ್ಕೋಹಾಲ್ ಕಂಟೆನೆಂಟ್ ಬೂರಿ ಕೂಡ್ಲೆ ಈ ಟೈಪ್ದ ಪೂರ ಆಪುಂಡು ಬೊಕ್ಕ ಅರ್ನ ಪಂಡ ಆರು ಜಿಮ್ಗೆ ಪಂಡದು ಮಸ್ತ್ ಎಂದು ಮಂತೊಂದಿತ್ತೇರು ಹಾರ್ಡ್ ವರ್ಕ್ ಮಂತೊಂದಿತ್ತೇರು ಐಟ್ ಅದು ಪಂದು ದೇವಂಡಾರಿಗೆ ಪ್ರತಿ ದಿನಲ ಡಾಕ್ಟರ್ ನಕ್ಲು ಆರ್ನ ಬಾಡಿನ ಚೆಕ್ ಮಂತೊಂದುಪ್ಪೇರು ಇತ್ತೆ ನಮ್ಮ ಲೆಕ್ಕತ್ತು ಆರಂಜಿ ಹೈ ಲೆವೆಲ್ ಅದು ಅಂಚದು ಅವು ದಾದಂದ ಗೊತ್ತಿಜಿ ಪಂಡ ಅಪ್ಪಗೆ ಈರ್ ಪನ್ಲಕ್ಕನೆ ಮಸ್ತ್ ಜನ ಬರೋಂತೇರು ಜಿಮ್ ಪೋಯರ್ನೆ ಪೋಡಿದ್ಜಂಡು ಏತೋ ಜೋಕ್ಲೇನೆ ಜಿಮ್ ಕಡಪ್ರೇನೆ ಬೊರ್ಚಿ ಜಿಮ್ ಒಂಜಿ ಪೋಡ್ಚಿ ಬೇತೆಂಚಿನಲ್ಲ ಮನ್ಪನೊಂದಿತ್ತೇರು ಆಂಡ ಎಡ್ಡೆ ನಾಲೆಜ್ ಇತ್ತಿ ನಕಲು ಐನ ಅಂದು ಮನ್ಪುಜೇರು ದೇವಣ್ಣ ಪಂಡ ಫಿಟ್ನೆಸ್ ಬೇತೆ ಅಂದು ಅವೇ ಪನ್ಪೆರದು ಅಂಚಾದವು ಆರ್ನ ದಾದನ ಅದು ಪೆರ್ಲಾರು ನೀ 2-3 ವರ್ಷದ ದುಮ್ಮು ಕೊರೋನಾ ಬತ್ತಿನ ಚಿತ್ರ ಪೊರ್ತೋಡು ದಿನೇಶನ್ನ ಮಾತಲ್ಲ ಬಂದಾದಿತ್ತು ఒక మాతలు ఓపెన్ అండ జిమ్ లకల్న మాత్రం బాకీలు ఓపెన్ ఆదిచ్చాను జిమ్కి పోండి అಲ್ಪ ಕೊರೋನಾ ಸ್ಪ್ರೆಡ್ ಆಪುಂಡು ಅಂಚಿತ್ತಿನ ಮಾತ ಮಸ್ತ್ ಮಲ್ಲ ಅಪವಾದ ಮಾತ ಬಾರ್ದಿತ್ತೇರಿ ಅಂಡ ನಿಕ್ಲೆಗ್ ದಾದ ಪೂವನ್ವ ನಿಕ್ಲು ಉಂದೇನೆ ನಂಬಿದಿ ನಕಲು ಅಂಚ ಅದು ಆ ಪೊರ್ತು ಎಂಚೆತ್ತು ನಿಕಲ್ನ ಆ ಕೊರೋನಾದ ಪೊರ್ತೋಡು ಕೊರೋನಾದ ಪೊರ್ತೋಡು ಮಸ್ತ್ ಬಂಗ ಒಂದಿತ್ತು ನಿಕ್ಲೆಗೆ ದೇವಣ್ಣ ಅವೇ ಇರ್ಪನ್ಲಕನೆ ಮಾತೇರಿಗ್ಲ ಓಪನ್ ಕೊರ್ದು ಜಿಮ್ ಆ್ಯಕ್ಚುಲಿ ಜಿಮ್ ಓಪನ್ ಕೊಡ್ತೋಡ್ದು ಯಾಕಂದ್ರೆ ನಮ್ಮ ಬಾಡಿದ ಇಮ್ಯುನಿಟಿ ಪವರ್ ಯೂಸ್ ಆಂಡ ನಮ್ಮ ಆ್ಯಕ್ಚುಲಿ ಹೆಲ್ದಿ ಅದುಪ್ಪು ಅವು ದಾದ ಪಂಡ ಅಪ್ಪಗ ದಾದ ಮಂತೇರಿಂದನೇ ಗೊತ್ತಿಜ್ಜಿ ಅವು ಜಿಮ್ ಹೊಡ್ದು ಇರ್ಪಲ್ನಕನೆ ಜಿಮ್ ಹೊಡ್ದು ಕೊರೋನಾ ಸ್ಪ್ರೆಡ್ ಆಪುಂಡು ಜಿಮ್ ಹೊಡ್ದು ಅಂಚ ಆಪುಂಡು ಬಕ್ಕ ಅಪ್ಪಗ ಕೆಲವು ಎ ಸಿ ಜಿಮ್ಗೆ ಪೂರ ಜಾಸ್ತಿ ಇಂದು ಮಂತೊಂದಿತ್ತೇರು ಅಂಚೆ ಪೂರ ಮಂತೊಂದಿತ್ತೇರು ಆಂಡ ಎಂಕ್ಲಿಗೆ ಅಪ್ಪಗ ಮಸ್ತ್ ಪಂಡ ಒಂಜಿ 3 ಮಂತ್ ಜನಲ ಬರಂದಿಜ್ಜಾಂಡು ಜಿಮ್ ಪೂರ ಖಾಲಿ ಬೊಕ್ಕ ಈತು ಪೂರ ಎಂಕ್ಲು ಇನ್ವೆಸ್ಟ್ಮೆಂಟ್ ಪೂರ ಮಂತದಿತ್ತ ಅಂಚ ಎಂಕ್ಲು ಮಸ್ತ್ ಇಂದು ಪೂರ ಲೆಟರ್ ಪೂರ ಪಾಡ್ದು ಮುಖ್ಯಮಂತ್ರಿಗೆ ಅವಾರ್ಡ್ ಬೇತೆ ಮಲ್ಲ ಮಲ್ಲ ನಮ್ಮ ಸ್ಟೇಟ್ ಮಿನಿಸ್ಟರ್ ಮಾತಿರಕ್ಲ ಎಂಕ್ಲು ಒಂಜಿ ಲೆಟರ್ ಎಡಿಡ್ ಎಂಕ್ಲ ನೆತ್ತ ಅಸೋಸಿಯೇಷನ್ ಉಂಡು ಬಾಡಿ ಬಿಲ್ಡಿಂಗ್ ಐಡಿಡ್ದೆಲ್ಲ ಬರೆದು ಪೂರ ಕಡಪಡ್ದಿತ್ತ ಅಂಚ ಬೊಕ್ಕ ಬೊಕ್ಕ ಜನಕ್ಲಿಗೆ ಗೊತ್ತಾಂಡು ಅವು ಜಿಮ್ ಹೊಡ್ದು ಐಟ್ ಸ್ಪ್ರೆಡ್ ಆಪುಜಿ ದೇಪಂಡ ಫಸ್ಟ್ ಒಂಜಿ ಕೊರೋನಾ ಬರ್ಪುನ ಟೈಮ್ ಮಸ್ತ್ ಜನ ಪೋಡ್ದು ಬೋದಿತ್ತೇರು ಮಸ್ತ್ ಜನತ ಜೀವಲ ಪೋತುನು ಪಾಪ ಐಟ್ ಅಂಡ ಇತ್ತ ದಿನೇಶನ್ನ ಮುರನಿ ನಡೆದಿನ ಚಿತ್ರನ ಮಿಸ್ಟರ್ ದಕ್ಷಿಣ ಕನ್ನಡ 2023 ಬಂದಿನ ಚಿತ್ರನ ಒಂಜಿ ಕಾಂಪಿಟೇಷನ್ ಮಸ್ತ್ ಜನ ಬತ್ತಿತ್ತೇರು ಬೇತೆ ಬೇತೆ ಕೋಡಿದಕ್ಕಲು ಅಂಡ ಒಂಜಿ ಕಡೇ ಕಾನಗ ಇರ್ನ ಕೈ ಇಂಚ ಮತ್ತೆ ಇಂಚ ದೆರ್ಪುನಾಗ ಇರು ಏತು ಖುಷಿ ಅಂಡ್ ದಿನೇಶನ್ನ ಆ ಖುಷಿನ ಪನ್ನೆರ್ ದಾಪಂಡ ಮೂಲೆಂಗ್ಲು ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದು ಪಂಡ ಒಂಜಿ ಬಾಡಿ ಬಿಲ್ಡಿಂಗ್ ಮನ್ಪುಂಡ ಮಸ್ತ್ ಬಂಗ ಉಂಡು ಪಂಡ ಫ್ಯಾಮಿಲಿ ಬೊಕ್ಕ ಫುಡ್ಡು ಪಂಡ ಆಯ್ತು ಎಕ್ಸ್ಪೆನ್ಸಿವ್ ಜಾಸ್ತಿ ಒಂಜೊಂಜಿ ಎಂಜ ಮನ್ಪೇರು ದಿನಕ್ಕೆ ಒಂಜಿ 1,000 ರೂಪಾಯಿ ಐಕಂದನೆ ಕೆಲವರು ಇಂದು ಮನ್ಪೇರು ಪಂಡ ಆತ ಇಂದು ಮನ್ಪೇರು ಆಂಡ ಒಂಜಿ ಇಂಟ್ರೆಸ್ಟ್ ಇದ್ದರು ಆ್ಯಕ್ಚುಲಿ ಅವ್ರು ನಮಗೆ ತಿಕ್ಕುನ ಪ್ರೈಸ್ ಮಲ್ಲ ವಿಷಯನೇ ಅತ್ತು ಆಂಡ ಎಂಕ್ಲಿಗೆ ಮೂಲು ದಾದ ಪಂಡ ಒಂಜಿ ಅಚೀವ್ ಮನ್ಪೋಡು ಒಂಜಿ ನಮ್ಮ ಈ ಡಿಸ್ಟಿಕ್ ಅವಾರ್ಡ್ ಸ್ಟೇಟ್ ಅವಾರ್ಡ್ ಅಂಚನೆ ನ್ಯಾಷನಲ್ಗೆ ಪೋಡುಂದ ಮಸ್ತ್ ಆಸೆ ಅಂಚ ಆ ಒಂಜಿ ವಿನ್ನಿಂಗ್ ಮೂಮೆಂಟ್ ಒಂಜಿ ಎಂಜ ಪಂಡ ಈತ್ ಮಂತಿನ ಬಂಗ ಪೂರ ಅವಳು ಈ ವಿನ್ನಿಂಗ್ ಮೂಮೆಂಟ್ ಪೂರ ಮರೆತು ಹೋಗ್ಕೊಂಡು ಮೂಲೆಂಗ್ಲು ಮಸ್ತ್ ಬ್ಯಾಕ್ ಪೇಯ್ನ ಬರ್ಪುಂಡು ಶೋಲ್ಡರ್ ಪೇಯ್ನ್ ಬರ್ಪುಂಡು ಹೆವಿ ವೆಯ್ಟ್ ತೆರ್ತದು ದಾಲ ತೀರುಜಿ ಹೊರವರ ಬೊರ್ಚಿಂದನೇ ಆಪುಂಡು ಹೊರವರ ಈ ಬಾಡಿ ಬಿಲ್ಡಿಂಗ್ ಬೊರ್ಚಿಂದ ಪ್ರಾಂಡ ಇಜ್ಜಿ ದಾದಾಂಡಲ ಒಂಜಿ ಅಚೀವ್ ಮನ್ಪೋಡು ಪನ್ನ ಅವು ಈರ್ ಪನ್ಲಾಗ ಅಲ್ಪ 10 ಜನಕ್ಕೆ ಎದುರು ನಮ್ಮ ಒಂಜಿ ಕೈದೆತ್ತದ ಮಿಸ್ಟರ್ ದಕ್ಷಿಣ ಕನ್ನಡ ಅಂತ ಪನ್ನಾಗ ಆಯ್ತು ಒಂಜಿ ಫೀಲೇ ಬೇತೆ ಮಸ್ತ್ ಖುಷಿ ಆಪುಂಡು ಓಕೆ ನಿಮಿಷನ್ನ ಈ ಜಿಮ್ಮುಡು ಗೊಬ್ಬುನಾಗ ಅವಾರ್ಡ್ ಹತ್ತಂಡ ಇರ್ನೊಂಜಿ ಜರ್ನಿ ಇರಿ ಮರಪರ ಆವಂದಿನ ಚಿತ್ರನ ದಿನ ಒಂಡಲ್ ಇತ್ತಂಡ ಅವು ಬೇನೆ ಆದುಪ್ಪು ಬೇಜಾರಾದುಪ್ಪು ಖುಷಿ ಆದುಪ್ಪು ಹೋಗ್ಲ ಆದುಪ್ಪು ಅಂಡ್ ಅವೇನು ಎಂಕಲ್ ನೋಡಿಗೆ ಪಟ್ಟೊಂದು ಮಂಡ ಅಂಡ ಎಂಕ್ ಮೂಲು ಪಂಡ ಮುಲ್ತ ಜನಕ್ಕಲು ಎಡ್ಡೆಲ್ಲೇರು ಈ ಜಿಮ್ಮು ಬರ್ಪುನ ಪ್ರತಿಯೊಂದು ಸ್ಟೂಡೆಂಟ್ಲ ಪಂಡ ಮಸ್ತ್ ಸಪೋರ್ಟ್ ಮನ್ಪೇರು ಒಂಜಿ ಹೆಲ್ಪ್ ಗಾವಡ್ ಒಂಜಿ ಪಂಡ ಇತ್ತ ವೆಯ್ಟ್ಸ್ ಪಾಡೋಡು ದೆಪ್ಪುಡು ಮಸ್ತ್ ಮಲ್ಲ ಬಂಗದ ಬೇಲೆ ಗೊಬ್ಬುನಾಡಲ ಮಲ್ಲ ಬೇಲೆ ಆಯ್ತು ಆಯ್ನ ಪಾಡ್ನ ದೆಪ್ಪುನೇ ಮಲ್ಲ ಬೇಲೆ ಅಂಚ ಅದು ಈ ಜಿಮ್ಮುಡು ಬರ್ಪುನ ಪ್ರತಿಯೊಂದು ಸ್ಟೂಡೆಂಟ್ಲ ಎಂಕ್
ಎಂಕಂದತ್ತು ಪ್ರತಿ ಒಂಜಿ ಗೊಬ್ಬುನ ಸ್ಟೂಡೆಂಟ್ಗಳ ಮಸ್ತ್ ಸಪೋರ್ಟಿವ್ ಅದು ಉಳ್ಳೇರು ಮಸ್ತ್ ಬೇಗ ಒಂಜಿ ಫ್ರೆಂಡ್ಲಿ ಅದು ಒಂಜಿ ಬಾಕಿ ಕಡೆ ಲೆಕ್ಕ ಇಂಜ ಮಂಡ ಪ್ರತಿ ಒಂಜಿಗ್ಲ ಅಕ್ಲೆ ಎಂದು ಮನ್ಪೋಡು ಮೂಲ ಒಂಜಿ 2 ದಿನ ಆಯ್ಬೇಕು ಅಕ್ಕಲು ಕ್ಲೋಸ್ ಆದು ಅಕ್ಕಲು ನಮ್ಮೊಟ್ಟಿಗೆ ಮಿಂಗಲ್ ಅದು ಮೂಲ ಅಂಚನೆ ಯಾನ್ ಗೊಬ್ಬುನ ಟೈಮ್ ಉಡ್ಲ ಅವಡು ಮಸ್ತ್ ಇಂಕ್ ಹೆಲ್ಪ್ ಮನ್ಪೇರು ಪ್ಲೇಟ್ ಪಾಡ್ರು ದೆಪ್ಪೆರೆ ಬೈರ್ ಕುಲ್ಲೆ ನೀರ್ ಕಂತ ಕೊರ್ಪೇರು ಪ್ರತಿ ಒಂಜೆಲ ಅಂದು ಮನ್ಪೇರು ಅವೊಂಜಿ ಖುಷಿ ಆಪುಂಡು ಎಂಗಳು ಕೇನ್ನ ಮಟ್ಟಿಗೆ ಇದು ಕೇವಲ ಈರ್ನ ಅಚೀವ್ಮೆಂಟ್ ಮಾತ್ರ ತೂಪಿನತ್ತಿಗೆ ಮುಲ್ತ ಇರ್ನ ಸ್ಟೂಡೆಂಟ್ ನಕ್ಲೆಲ್ಲ ಸ್ಟೇಜ್ ಕನದ ಅಕ್ಕುಲ ವಿನ್ನರ್ ಆಯ್ನ ಚಿತ್ರ ಮಸ್ತ್ ಉದಾಹರಣೆ ಉಂಡಿಗೆ ದಿನೇಶನ್ನ ಅಂದ ಮೂಲು ಮಸ್ತ್ ಜನ ಸಾಧಾರಣ ಒಂಜಿ 50 ಅಜ್ಪ ಜನ ಬಾಡಿ ಬಿಲ್ಡರ್ ರೆಡಿ ಆದ ಪೋತೇರು ನಮ್ಮ ಈ ಮಾರುತಿ ಐಟೆಗೆ ಜಿಮ್ ಹಿಡಿದು ಓಕೆ ಮಸ್ತ್ ಈ ಮಲಮಲ್ಲ ಇತ್ತೆ ಪನ್ಪೇರೆ ಆಟಮ್ ಜ್ಯೂಸ್ ಅಂಚ ಮಸ್ತ್ ಜಿಮ್ ಉಂಡು ಅಲ್ಪ ಓಲ್ ಪೋಂಡಲ್ಲ ನಮ್ಮ ಜಿಮ್ಮದ ಒಂಜಿ 3 ಜನ ಅಂಡಲ ಟ್ರೈನರ್ ಅದುಲ್ಲೇರ ಸೂಪರ್ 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 ದಯಪಂಡ ಎಂಕ್ಲೆಗ್ಲ ಒಂಜಿ ಖುಷಿ ದಯಪಂಡ ಕೇನ ಪನ್ಪೇರೆ ಇರು ಓಲ್ ದುಂಬ ಗೊಬ್ಬೊಂದಿತ್ತಾರ ಯಾನ್ ಮಾರುತಿ ಐಟೆಗೆ ಜಿಮ್ ಹಿಡಿದು ಗೊಬ್ಬಂತೆ ಅಂಚ ಪನ್ನಾಗ ಇರ್ನ ಸ್ಟೂಡೆಂಟ್ ಅಲ್ಪ ಉಲ್ಲೇರು ಟ್ರೈನರ್ ಅದು ಪಂಡದು ಅವೊಂಜಿ ಖುಷಿ ಎಂಕ್ಲೆಗೆ ಜಿಮ್ಮದ ಒಂಜಿ ಮಸ್ತ್ ಜನ ರೆಡಿ ಆಗ್ತಾರೆ ಮೂಲು ದಿನೇಶನ್ನ ಕಡೆ ಕಾದಿರ್ನ ಸಾಧನದ ಕಥೆಗಳು ಮಾತೆಲ್ಲ ಕೇಳೊಂದಾಂಡಿ ಅಂಡ್ ಎಂಕ್ಲೆಗ್ಲ ಜಿಮ್ಗೆ ಸೇರೋಡು ಬಂದಿನ ಕನೋನು ಪುನಗ ಅಂಚಿತ್ತಿನ ಕನ ಕಟ್ಟಿದಿನಕ್ಲೆ ದಾದ ಒಂದು ಪರಿಯರಿ ಎಂಕ್ಲೆಗ್ಲ ಜಿಮ್ ಗೊಬ್ಬೋಡು ಫಿಟ್ನೆಸ್ ಮೇಂಟೈನ್ ಮಾಡ್ಬೋದು ಬಂದು ಅಕ್ಲಿಗೆ ದಾದ ಸಜೆಷನ್ ಕೊಡ್ಪಾರ ಲಾಸ್ಟ್ ಕನಗಿರಿ ಪಂಡ ಇತ್ತದ ಈ ಫುಡ್ ಆವಡು ಅಥವಾ ಬಿಜಿ ಶೆಡ್ಯೂಲ್ಡ್ ಆವಡು ಗೊಬ್ಬುಂಡ ಎಡ್ಡೆ ದಾಪಂಡ ಒಂಜಿ 45 ಮಿನಿಟ್ಸ್ ಜಾಸ್ತಿ ದಿ ಓಡಿಸಿ ಇಡೀ 24 hours ಒಂಜಿ 45 ಮಿನಿಟ್ಸ್ ಜಿಮ್ಗಂದತ್ತು ಒಂಜಿ ಸ್ಪೋರ್ಟ್ಸ್ಗಂದಿಲ್ಲ ಅವು ಗೇಮ್ಲ ಮನ್ಪ್ಲೆ ಅಂಡ ಒಂಜಿ 1 hour ನಿಖಿಲು ಹಾರ್ಡ್ ವರ್ಕ್ ಆವಡು ಒಂಜಿ ದಾದಾಂಡ ಡೆಡಿಕೇಶನ್ ಮಂತಂಡ ಎಡ್ಡೆ ಪಂಡ ಇತ್ತದ ಗೊತ್ತುಂಡದು ಮಸ್ತ್ ಜೋಕುಲು ಮೊಬೈಲ್ ಐತ ನೆಟ್ ಪೂರ ಐತದ ಫುಲ್ ಬ್ಯುಸಿ ಆದುಪ್ಪೇರು ಆ ಟೈಮ್ ಅಕ್ಲೇನು ಒಂಜಿ ಗಂಟೆ ಒಂಜಿ ಇಂಚಿನ ಜಿಮ್ ಆಗು ಪಾಂಡ ಅಕ್ಕಲ ಹೆಲ್ದಿ ಆದುಪ್ಪೇರು ಬೊಕ್ಕ ಅಕ್ಕಲ್ನ ತಿನ್ಪುನ ಫುಡ್ ಆವಡು ಆಯ್ನ ಅದು ಎಡ್ಡೆ ಪುಂಡು ದಯಪಂಡ ಕೆಲವರಿಗೆ ಫಸ್ಟ್ಗೆ ಜಂಕ್ ಫುಡ್ ಪೂರ ಜಾಸ್ತಿ ಯೂಸ್ ಮಾಡ್ಪೇರು ಜಿಮ್ಗಂದು ಸೇರಿ ಬೊಕ್ಕ ನಮ್ಮಲ್ಲ ಒಂಜಿ ಎಡ್ಡೆ ಕ್ವಾಲಿಟಿ ಮಸಲ್ ಕನಾವಡು ಐಕೆ ನಮ್ಮ ಎಂಚಿನ ಪೂರ ಫುಡ್ ಬೋರ್ಡು ಆ ರೀತಿದ ತಿನಿಯರೆ ಪೂರ ಸ್ಟಾರ್ಟ್ ಮಾಡ್ಪೇರು ಬೊಕ್ಕ ಅವೇ ಗೊಬ್ಬುಂಡ ಹೆಲ್ದಿ ಆದುಪ್ಪ ಎನಿ ಟೈಮ್ ಬೊಕ್ಕ ಒಂಜಿ ಪನ್ಪೆರದಿತ್ತೆ ಏಜಿಲ್ಲ ಗೊತ್ತಾಪು ಜಾಕಲ್ ಅವಲ ಪನೊಲಿ ದಯಪಂಡ ಒಂಜಿ ಹೆಂಗಾದುಪ್ಪೇರು ಎನಿ ಟೈಮ್ ಒಂಜಿ ಫಿಟ್ನೆಸ್ ಖುಷಿ ಅನ್ನಂದು ಬೊಕ್ಕ ಅವೇ ಇತ್ತೆ ಪನ್ಪುನಿತ್ತೆ ನಮ್ಮ ರೂಪೇಶ್ ನಮ್ಮ ಜಿಮ್ಮದನೆ ಸ್ಟೂಡೆಂಟ್ ರೂಪೇಶ್ ಶೆಟ್ಟಿ ಆರು ಮುಲ್ಪನೆ ಗೊಬ್ಬದು ಆರು ಇತ್ತೆಲ್ಲ ಓಲ್ಲ ಪೋಂಡ ನಮ್ಮ ಜಿಮ್ಮದ ಒಂಜಿ ಪುದರ್ ಪನ್ಪೆರೆ ಆರು ಮುರಲ್ನಾರ್ನ ರೀಸೆಂಟ್ ಸರ್ಕಸ್ ಪಿಕ್ಚರ್ ಬಂದಾಗ ಇಂಟರ್ವ್ಯೂ ಓದಿತ್ತೇರು ಅಂಚ ಅಲ್ಪ ಪೋನಾಗಲ ಒಂಜಿ ರಡ್ಡೆ ಎಂಗ್ಲ ಜಿಮ್ಮದ ಬಗ್ಗೆ ಪಾತಿರ್ದೇರು ಖುಷಿ ಅವೊಂಜಿ ನಂಗೆ ಒಂಜಿ ಖುಷಿ ಮಸ್ತ್ ಅಂಚ ದಿನೇಶನ್ನ ಇರ್ನ ಸಾಧನೆದ ಪುಟೋಕ್ಲೆ ನಿಂಗಳು ಮಾತೆಲ್ಲ ಕೆಬಿ ದಿಂಜಾದ ಅಂಡಿ ಎಂಕಲ ಶುಭ ಹಾರೈಕೆ ಆತೆ ಪುಣ ದಿನೇಶನ್ನ ನನ್ನಾತೆ ಈ ದೇಹದಾಡಿಯ ಸ್ಪರ್ಧೆದಾದಳು ನೆಟ್ಟೆ ಮಸ್ತ್ ಮಲಮಲ್ಲ ಇನಾಮು ಇರೈ ತಿಕ್ಕೊಂದು ಪಾಡಿ ಅಂಚಾದ ಈ ವರ್ಷ ದಕ್ಷಿಣ ಕನ್ನಡದ ಮಿಸ್ಟರ್ ದಕ್ಷಿಣ ಕನ್ನಡ 2023 ಪನ್ಪುನ ಚಿತ್ತನ ಆ ಪೀಠ ಇರೆಗೆ ಏರ್ದಿನ ಮಾಡದಪ್ಪ ಒಂದೇ ದುಮ್ಮದ ದಿನ ಕನಗ ಮಿಸ್ಟರ್ ಕರ್ನಾಟಕ ಅಂಜನೆ ಮಿಸ್ಟರ್ ಭಾರತ ದೇಶದಂಚನ ಮಲ್ಲ ಪ್ರಶಸ್ತಿ ಇರಿ ತಿಕ್ಕೊಂದು ಪಾಡು ಬಂಚಿತ್ತನ ಆ ಶುಭ ಹಾರೈಕೆ ಎಂಕಲ್ನ ಆ್ಯಂಡ್ ಒಂದು ಒಬ್ಬೇ ನಮ್ಮ ಮೇರನ ಜಿಮ್ಮದ ಬಗ್ಗೆ ಹೆಂಗೂ ಪ್ರಮೋಷನ್ ಮಾಡಿನತ್ತು ಆ್ಯಂಡ್ ಬರೀ ಮಂತೊಂದು ಇತ್ತಿನ ಸಾಧನೆ ತೂದು ಮೇರ ಸಾಧಕ ನಿಕ್ಲೆ ಪರಿಚಯ ಮನ್ಪಡುವ ಚಿತ್ತನ ಕಣ್ಣನ್ನು ಕಟ್ಟಿದಿನಕ್ಲೆ ಎಂಕುಲು ಅಂಚಾದ ದಿನಸನ್ನ ಇನ್ನ ಜಿಮ್ಮದ ಬಗ್ಗೆ ಎಲ್ಲ ಪನ್ನೋಡ ಅಂಡ ನಮಗೆ ಮುಲ್ಪ ಕೈತಲು ಪುಣಿಚಿತ್ತನ ಕುಡ್ಲ ಆಸುಪಾಸ್ತ ಜನಕ್ಲೆಗೆ ಇನ್ನ ಜಿಮ್ಮದ ಬಗ್ಗೆ ನಿಮ್ಗೆ ಅಡ್ರೆಸ್ ಪನ್ನೋಡ ಅಂಡ ಅವೇ ಜಿಮ್ ಮಹಾಲಕ್ಷ್ಮಿ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ಇಂದ ನಮ್ಮ ಸೆಂಟ್ರಲ್ ಮಾರ್ಕೆಟ್ದ ಕೈತಲ್ ರೂಪವಾಣಿ ಥಿಯೇಟರ್ದ ಅಪೋಸಿಟೆಡ್ ಉಂಡು ಬೊಕ್ಕ ಬಾಕಿ ಕಡೆ ಕಂಪೇರ್ ಮಂತನ ನಮ್ಮ ಮಸ್ತ್ ರೀಸನಬಲ್ ಪ್ರೈಸ್ ಎಂಕಲು ಒಂದು ಮಂತಂದುಲ್ಲ ಅಂಚ ಅದು ಸ್ಪೇಸ್ ಎಲ್ಲ ಬೋಡಿತ್ತನ ಅದು ಸ್ಪೇಸ್ ಎಲ್ಲ ಉಂಡು ಆರಾಮ್ಸೆ ಒಂಜಿ 45 ಮಿನಿಟ್ಸ್ ಪೊರ್ಲುಡು ಗೊಬ್ಬದು ಪೋಲಿ ನಮ್ಮ ಜಿಮ್ಮುಡು 2006 ಯಾನ ಈ ಬಾಡಿ ಬಿಲ್ಡಿಂಗ್ ಫೀಲ್ಡ್ ಇಡಲ್ಲ ಅಂಚಿನ ಮಸ್ತ್ ಪ್ರೈಸ್ ಬೈದಿನೆಂಕ್ ಸಾಧಾರಣ ಒಂಜಿ 30-40 ಗೋಲ್ಡ್ ಮೆಡಲ್ ಅಂಚನೆ ಸಿಲ್ವರ್ ಮೆಡಲ್ ಅಂಚನೆ ಬ್ರಾನ್ಸ್ ಅಂಚನೆ ಇತ್ತೆ ಈ 3 ಇಯರ್ ಇಂಚ ಕಂಟಿನ್ಯೂ ಟೈಟಲ್ ಹಾಕೊಂದಿಲ್ಲ ಏರ್ಲ ಆತ ಏನನ್ನು ಗುರುತಿಸಿದ್ದೀರು ಆಂಡ ಈ ಸೊಲ್ಮೆ ಪನ್ಪುನ ಯೂಟ್ಯೂಬ್ ಚಾನಲ್ ದಕ್ಕಲು ಬರ್ತದೆ ಏನನ್ನು ಮೀಟ್ ಅದು ಒಂಜಿ 2 ಪಾತೆರೋಡು ಪನ್ಪುನ ಒಂಜಿ ನೆಕ್ ಬರ್ತದೆ ಇಂಕ ಮಸ್ತ್ ಖುಷಿ ಅಂಡ್ ಅಕ್ಕಲ್ನ ಒಂಜಿ ಏನನ್ನು ಬರ್ತದೆ ಒಂಜಿ ಇಂಟರ್ವ್ಯೂ ಮಂತಿರತ್ತ ಪನ್ಪುನ ಒಂಜಿ ಖುಷಿ ಅದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ
ಇಂದು ಇನ್ನಿತ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ನಮ್ಮ ತುಳುವನ ಸಾಧನೆದ ಕತೆ ನಿಕಲು ಮಾತಾಡಲಿಕ್ಕೆ ಎಂದಾಂಡೆ ಇಂಚಿತ್ರ ನಿಕಲ್ನ ಊರುಡ್ಲ ಒಂದು ಜಾತೆ ಸಾಧನೆ ಮಲ್ತೊಂದು ಪುನಃ ಚಿತ್ರನ ಸಾಧಕರು ಐತೆ ಒಟ್ಟಿಗೆ ವಾಂಡಲ್ ನಮ್ಮ ತುಳುವ ನಾಡಿಗೆ ಸಂಬಂಧಪಟ್ಟಿನ ಚಿತ್ರನ ವಿಷಯಗಳು ಇತ್ತಿನ ನಾಂಡ ಅವೇನು ಕುಡೂರಿಗೆ ನಾವು ಪರಿಚಯ ಮಾಡ್ಬೇಕು ಅಂಚಾದೆ ನಿಕಲ್ನ ಅಂಚಿತ್ತಿನ ಓನ ಪ್ಲೇಸ್ ಅತನ ನಾನು ಎರಡು ಟ್ಯಾಲೆಂಟೆಡ್ ಇತ್ತಿನ ನಿಕಲ್ನ ಕಮೆಂಟ್ ಬಾಕ್ಸ್ ನಿಕಲ್ನ ಕಮೆಂಟಿನ ಪಾಡ್ಲೆ ಎಂಗಳು ಖಂಡಿತವಾದಲ ಸಂಪರ್ಕ ಮಲ್ಪವನ್ ಚಿತ್ರ ಪಾತ್ರವನ್ನು ಬಂದು ತುವೊಂದು ಪುಲೆ ಇಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಥ್ಯಾಂಕ್ ಯು ವೆರಿ ಮಚ್.